ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಶಸ್ವಿ ಬ್ಲಾಗ್ಸ್. ಎಂಕ್ಲೈನಿ ಪುತ್ತೂರು ಪಿದ್ದಾರ್ದ ಅವತ್ತೊಂದಿನ ಸ್ಪೆಷಲ್ ಡೇ. ಎನ್ನ ಮಾತ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಲ್ಲ ಹ್ಯಾಪಿ ಗಣೇಶ ಚತುರ್ಥಿ. ಅಂಚನೆ 2 ವರ್ಷ ಕೊರೋನಾಡ್ದಾದು ಒವ್ವೇ ಕಾರ್ಯಕ್ರಮಲ ಇಜ್ಜಿ ಅತ್ತನ ಎಂಕ್ಲೆನ ಊರುಡು ಸ್ಪೋರ್ಟ್ಸ್ ಮಾತ ಒಂದಿತ್ತು. ಈ ಸರ್ತಿ 2 ವರ್ಷ ಅಂಡು ಒವ್ಲ ಇಜ್ಜಿ. ಅಂಚನೆ ಇನಿ ಎಂಕ್ಲ ದೇವಸ್ಥಾನ ಪಿದ್ದಾರ್ದ ಪುತ್ತೂರು ದೇವಸ್ಥಾನಗ್ ಪೊಯ್ ಅಲ್ತು ಒಂಜ ಕಟೀಲ್ ದೇವಸ್ಥಾನ ಪೋಪುನ ಪ್ಲ್ಯಾನ್ ಪಾರ್ದ ನಿಗಂಟಿಂಚಿ ತೂಕ ಇತ್ತೆ ಪುತ್ತೂರು ದೇವಸ್ಥಾನ ಪಿದ್ದಡಲ್ಲ ಪೊಯ್ ವೇ ಟು ಪುತ್ತೂರು. ಇನ್ನೆನ್ನ ಪಪ್ಪ ಮಂತನ ಬೇಲೆ ಬಡಿವಾಗಿಲ್ಲ ಸಹ.
ಅಜ್ಜಿಲಾಗ ಬತ್ತ ದೇವಸ್ಥಾನ ನಡೆದು ಸೀದಾ ಅಜ್ಜಿಲಡೆ ಎತ್ತ ತೋಲಿ ಇಲ್ಲಿ ಅದೇ ಪೋಯ್